Hi friends, welcome back to my YouTube. So must dinardu book vlog ಮಾಡ್ಕೊಂಡ್ಲೆ ಪಂಡ ಎರಡು vlog ಪೆಂಡಿಂಗ್ ಇತ್ತಲ್ಲ ಅವೆನ್ನ ಐಕ್ ಇಂಟ್ರೊಡಕ್ಷನ್ ದಾಲ ಕೊಡ್ತಿದ್ದಾನೆ. ಸೊ ಐಕ್ ಇಂಟ್ರೊಡಕ್ಷನ್ ಕೊಡ್ಕ ಬಂದ ಪಂಡ ಎರಡು vlog ಮಸ್ತ್ ದಿನ ಅಂಡ ಮಲ್ತದ ಅಂಡ್ ಇಂಕೆ ಎಕ್ಸಾಮ್ ಅವು ಒಂದು ಪೂರ ಎತ್ತಿನ ಹಿಡ್ದ ಅವನಿಗೆ ಹಾಡೋದು ಅವನು ದಿಜ್ಜನ್ ಬ್ಯಾಕ್ ಟು ಬ್ಯಾಕ್ ವ್ಲಾಗನು ಅಂಚ ಅಂಚ ಒಂಜಿ ಮೆಹಂದಿದ ವ್ಲಾಗ್ ಮದಿಮೆದ ವ್ಲಾಗ್ ಬಾಡು ಕೆಲವು ಬೊಕ್ಕದಾದ ಬಣ್ಣ ಕೆಲವು ವೀಡಿಯೋಸ್ ಬೋರ್ಡಿತ್ತು ಅಂಡ್ ಅವು ತಿಕ್ಕದಿಚ್ಚಿ ಲೈಕ್ ಎನ್ನ ರೀತಿನ ವೀಡಿಯೋಸ್ ನಾನು ಪಾಡೋದಿಲ್ಲ ತೂಲೆ ಲೈಕ್ ಮಲ್ಪಲೆ ಶೇರ್ ಪ್ಲೇ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಪೋರ್ಟ್ ಮಾಡ್ತೀವಿ ಫಸ್ಟ್ ನಿಮಗೆ ಸಪೋರ್ಟ್ ಮಾಡ್ತಾನೆ ಒಂಥರ ಸ್ಟ್ರೆಂತ್ ಇರ್ತೀನಂತ ಅಂಚ ಆ್ಯಂಡ್ ನಿಕ್ಲೆಗೆ ಎಂಚಿನ ವೀಡಿಯೋ ಇಷ್ಟ ಪಂಡೆ ಇಂಕು ಕಮೆಂಟ್ ಅಂತ ಬಂದೆ ಅಂಚಿನಲ್ಲೇ ವ್ಲಾಗ್ ಮಾಡ್ತಾರೆ ಸಾರಿ ಅಂಚಿನಲ್ಲೇ ವೀಡಿಯೋ ಮಾಡ್ತಾರೆ ಅಂದ್ರೆ ಟ್ರೈ ಮಾಡ್ತಾನೆ ಬೊಕ್ಕ ಡೈಲಿ ವ್ಲಾಗ್ ಮಾಡ್ಕೊಂಡು ಪಂಡ ಇದ್ದಾದ ಪಂಡ ಡೈಲಿ ವ್ಲಾಗ್ ಮಾಡ್ತಾರೆ ದಿನೋಲದ ಅದ ಮಾಡ್ತೀನಿ ಅವೇ ಬೇಲೆ ಇಲ್ಲದ ಬೇಲೆ ಅವೇ ಬೇತದಲ್ಲ ಎಂಚಿನ ಎಕ್ಸೈಟ್ಮೆಂಟ್ ಆಪಿನ ಟಾಪಿಕ್ ಕೂಚಿ ಅಂಚದೆ ಡೈಲಿ ವ್ಲಾಗ್ ಮಾಡ್ತಾರೆ ಫೋನ್ ದಿಚ್ಚು ಸ್ಪೆಷಲ್ ಡೇಸ್ ಮಾಡ್ತಾರೆ ವ್ಲಾಗ್ ದಾದ ಪಂಡ ಇಲ್ಲಿ ಮೆಹಂದಿ ಫಂಕ್ಷನ್ ಬಂದಿಪ್ಪ ಎರಡು ಅಕ್ಕನ ಲಾವಣ್ಯಕ್ಕ ಮೆಹಂದಿ ಅದಾಡೆ ಪೋಡು ಯಾನಿತ್ತ ಪಂಡಕ್ಕಿದ್ದ ಇದು ಬರ್ತೀನಿ ಮಾತ್ರ ಕೊಂಚಿ ಕ್ಲಾಸಿಗೆ ಹೊರತಣ ಅಂಚ ಅದಾಡೆ ಪೋದು ಯಾನಿತ್ತ ಬತ್ತೆ ಪಂಡ ನನ್ನ ಬೊಕ್ಕತ್ತಿದ್ದ ಅಡ್ನಾಗೆ ಹಿಂಗೆ ವ್ಲಾಗ್ ಮಾಡ್ತಾರೆ ಆಪುಂಡ ಹೆಚ್ಚು ಗೊತ್ತಜ್ಜಿ ಒಂದು ವೇಳೆ ಅರ್ಜೆಂಟು ಪೋಪಿನಾಡ ಅಪಗ ಐಕೆ ನಿತ್ತನ ಇಂಟ್ರೊಡಕ್ಷನ್ ಕೊಡ್ದು ಅದ ವಿಷಯ ಏನಿಲ್ಲ ಬ್ಲಾಗ್ದ ಬಂದು ಕಾಣೋದಿಲ್ಲ. ಸೊ ಇತ್ತೆ ನನ್ನ ಫ್ರೆಶ್ ಅಪ್ ಆವಡು ಫ್ರೆಶ್ ಅಪ್ ಆಗದಾದ ಇಲ್ಲದ ಬೇಲೆಂಡು ಅವೇನು ಮಲ್ಪೋಡು ಮಲ್ತದ್ದು ಬೊಕ್ಕ ಮೆಹಂದಿಗೆ ಪೋಡು. ಸೊ ಯಾನ್ ಬೊಕ್ಕ ಮೆಹಂದಿದವಳು ತಿಕ್ವೆ ಐಮ್ ರೆಡಿ ಬರಡು. ಸೊ ಯಾನ್ ರೆಡಿ ಆಯ ಬರ್ತೇನೆ ಒಟ್ಟಿಗೆ ಪೋಡು ಎಲ್ಲ ನಿಮ್ಮ ಮ್ಯಾರೇಜಿಗೆ ಪೋಯರಟ್ಟು ಆಯ್ತಾರ. ಭಾರಿ ಪ್ರಾಮುಖ್ಯವಾದ ಚಿತ್ರ ಒಂದು ಅದ್ಭುತವಾದ ಚಿತ್ರ ವಸ್ತು ಏಕೆ ಫೊರ್ಲುದ ಬೊಳ್ಳಿದ ಕುಜಲ್ಗು ಫೊರ್ಲುದ ಬೊಳ್ಳಿದ ಕುಜಲ್ಗು ಕಂಡ ಬೊಲ್ದುದ ಕುಜಲ್ಗು ಅಂಚ ಕನ್ನ ರೆಚ್ಚಿ ಅದೊಂದು ಹೆಚ್ಚಿನ ರೆಚ್ಚಿ ಕುಜಲ್ಗೋಡು ಒರಿಯಾಗ ಮಾತ್ರ ಅವಕಾಶ ಅಂಚ ಕಂತು ಬರ್ರಜ್ಜಿ ತುಂಬೆ ಬರ್ತಾರ ಕಂತು ಬರ್ನ ಆಯೋಗನ ರಜ್ಜಿ ಅದಕ್ಕೆ ಅಕ್ಲಿ ಇರ್ಬೋದು ಮತ್ತೊಂದು ಬರು. ಎಸ್ ರೆಡಿಯಾ ಗೊತ್ತಂದೆ ಅದು ಬನ್ನ ಐಟಮ್ ಗೊತ್ತಂದೆ ಎಸ್ ರೆಡಿ 1 2 3 ಸ್ಟಾರ್ಟ್. ಒರಿಯಾಗ ಮಾತ್ರ ಅವಕಾಶ ಬನ್ನಿ. ಭಾರತಲತ್ತ ಇಂಡಿಯಲತ್ತ ನಮ್ಮ ದೇಶ ಗೇಮ್ ಎಂಚಿನ ಪಂಡ ಯಾರು ಮೂಜಿ ಜಂತ ಉದರ್ ಪಂತ ಅಥವಾ ಆಕ್ಷನ್ ಪಂತ ಅವೇ ಪ್ರಕಾರ ಆಕ್ಷನ್ ಬಂತ ಇಂಕ್ ಮೆಹಂದಿಗೆ ಬೇಕಪೋದು ವೀಡಿಯೋಸ್ ಪುರ ಮಲ್ತದ್ದು ದಿಯೋಡು ಪಂದಿತ್ತಡು ಅಣ್ಣದಾದ ಅನ್ಪನೇನಡ ವೆಹಿಕಲ್ ಇಜ್ಜನ್ ಬೇತಕ್ಲಿಗೆ ಡಿಪೆಂಡ್ ಆವಡು ವೆಹಿಕಲ್ಗೋಸ್ಕರ ಅಂಚದ ಇಂಕ್ ಫುಲ್ ವೀಡಿಯೋ ಮಲ್ಪರ ಇಜ್ಜಿ ಸ್ಟಾರ್ಟಿಂಗ್ ಹಿಡ್ದು ಪಂಡ ಅರಶಿನದ ಉಪುರ ಮಲ್ಪರ ಇಜ್ಜಿ ಅನೈಕಿತ್ತೆ ಏತ ಅಪುನ ಆತ ವೀಡಿಯೋ ಮಲ್ತದೆ ಏನು ಮದಿಮೆದಲ್ಲ ಆತೆ ಬೊಕ್ಕ ನಿಕ್ಲು ನೆಕ್ಸ್ಟ್ ವ್ಲಾಗ್ ತೂಪಾರು ಮದಿಮೆದಲ್ಲ ಬೊಕ್ಕ ಕೆಲವು ಆ್ಯಡ್ ಮಲ್ತದೆ ಬೊಕ್ಕ
ಇತ್ತೆ ಮಡಿ ಮಲ್ಲ ಮೆಗ್ದಿನಕ್ಕೆ ಡ್ಯಾನ್ಸ್ ಮಲ್ತೊಂದುಲ್ಲೆರ್ ಸೋಕ್ ಆದಿತ್ತು ಮಸ್ತ್ ಶೋಕ್ ಆದಿತ್ತು ರಡ್ಡ್ ಜನ ತಲ ಇಲ್ಲ ಖುಷಿ ಡ್ಯಾನ್ಸ್ ಪೂರ ತೂದು शाही जोड़ा पहन के आई जो बंधन के ये तो मेरी स्वीट हार्ट है शाही ये तो मेरी स्वीट हार्ट है गाना बजाना स्टेप पड़ गाना once more पंद थोड़ा बेस बढ़ाना music da art amma poteravla okay chalo ಆಡ ಬಗ ಈ ರೋಲ್ ಇರ್ತಾರೆ ಆಡದೈತೆ ಡ್ಯಾನ್ಸ್ ಅಲ್ಲ ಎದುರು ಇಲ್ಲ ಸ್ಟೇಜ್ ಇದಲ್ಲೇ ಫಿಕ್ಸ್ ಆಯ್ತು ಡ್ಯಾನ್ಸ್ ಮಾಡು ಹಾಯ್ ಗೈಸ್ ಜೋರ್ ಬಂದ್ ಜೋರ್ ಬಂದ್ ಹಾಯ್ ಗೈಸ್ ಇದು ಎನ್ನಕ್ಕನ ವೇದಿ ಬೈದ ಬೈದಿ ಬೈದಿನ ಎನ್ನಕ್ಕೆ ಮಾಹಿತಿಗೆ ಮೋದ್ ಬೈದಿದೆ ಓಕೆ ಬರುಜಿ ಸೆಲ್ಫಿ ವ್ಲಾಗ್ ಎಲ್ಲ ನೀವು ವ್ಲಾಗ್ ಬಾಡತ್ತೆ ಇದು ಡೈರೆಕ್ಟ್ ಕ್ಷಣ ಕ್ಷಣಕ್ಕ ಭಾಗ್ಯ ಎನ್ನವಳು ಎನ್ನ ಪುದರದಲಡು ಟಂಜಿ